ದಾಂಪತ್ಯ ಜೀವನದ ವಿರಸನೆ ಬೇತೆಗೆ ಒಂಜಿ ಬ್ಯಾಂಕ್ಡ್ ಸರಿಯಾದ ಗಮನ ಕೊರ್ದು ಕೇನ್ಲೆ. ಒಂಜಿ ಬ್ಯಾಂಕ್ಡ್ ಮ್ಯಾನೇಜರ್ ಪನ್ಪೆರಿಗೆ ಐತ ಸ್ಟಾಫ್ ನಕ್ಲೆಗ್ ಪನ್ನಗ ಐಟ್ ಏರು ಪೂರ ಉದ್ಯೋಗ ಮಲ್ತೆಂದುಲ್ಲೇರು ಅಕ್ಲೆ ಪನ್ಪೆರಿಗೆ ನಮ್ಮ ಒಂಜಿ ನೆಟ್ ಬೇಲೆ ಮನ್ಪುನಕ್ಲೆಗ್ ಪ್ರತ್ಯೇಕವಾದ ಖಂಡನೆ ಬೊಡೆದಿನಕ್ಲೆಗ್ ಒಂಜಿ ಪ್ರವಾಸ ದೀಕ ದಾಯಗ ದೀಪ ಅಂದ್ ಪನ್ನಗ ಅವು ಏತೋ ವಿಚಾರಲು ಬೊಡೆದಿಗ ಖಂಡನೆಡ ಖಂಡನೆ ಬೊಡೆದಿಡ ಪಂಡ್ರೆಪ್ಪುಂಡು ಇಲ್ಲ ಪೋನಾಗ ಆ ನಾಲ್ಗೋಡೆದ ನಡುಟು ಆ ಸಂಸಾರದ ಫ್ಯಾಮಿಲಿ ಮೆಂಬರ್ನಕಲ್ ಎದುರುಡು ಪಾತೆರೆ ತಿಕ್ಕುಜಿ ಪನ್ಪಿನ ಉದ್ದೇಶದಿ ಒಂದು ಒಂಜಿ ಪ್ರವಾಸ ದಿಯೇರು ಸಾಧಾರಣ ನಲ್ಪ ಜೋಡಿಲ್ ಒಟ್ಟೆಯರು ಪನ್ನಾಗೆ ಎನ್ಪ ಜನ ಮೊನದಾನಿ ಒಂಜಿ ರಡ್ಡು ಬಸ್ ಮಲ್ತೊಂದು ಮಡಿಕೇರಿ ದಂಚಿನ ಪ್ಲೇಸ್ಗೆ ಪೋಪೇರು ಅವಳು ಕಾಂಡೇರ್ದ ಬಯ್ಯ ಮುಟ್ಟ ಕಂಡನಿ ಬೊಡಿದಿಡ ಬೊಡಿದಿ ಕಂಡನಿಡ ಮನಸ್ಸು ಬಿಚ್ಚಿದು ಪಾತಿರುವೆರು. ಸರಿ ಬಯ್ಯದ ಪೊರ್ತನಗ ಮ್ಯಾನೇಜರ್ ಪನ್ಪೆರಿಗೆ ಇತ ಕಂಡನಿ ಬೊಡಿದಿನಕ್ಲೆಗ್ ಒಂಜಿ ಸ್ಪರ್ಧೆ ಮನ್ಪುಗ ಒಂಜಿ ಗೇಮ್ಸ್ ಮಲ್ಪುಗ ಆ ಗೇಮ್ಸ್ ದಾದ ಪನ್ನಗ ಅಕಲ್ನಕಲ್ನ ಬೊಡಿದಿನ ಅಕಲ್ನಕಲ್ನ ಕಂಡನಿ ತಟ್ಟೊಂದು 100 ಮೀಟರ್ ಬಲಿಪೋಡು. ಕೆಲವರಿಗೆ ಅಂದಾಜು ಕುಡರ ಬಂಡೇರಿಗೆ ಅಕಲ್ನಕಲ್ಲ ಬೊಡಿದಿನ ಅಕಲ್ನಕಲ್ಲ ಕಂಡನಿ ತಟ್ಟೊಂದು 100 ಮೀಟರ್ ಬಲಿಪೋಡು. ಈ ಅಂಜೋಲೆ ಪೂರ ಬಾರಿ ಖುಷಿ ಅಣ್ ಛೆ ಬಾರಿ ಅಪರೂಪದ ಗುಬ್ಬು ಎನ್ನ ಬಡಿದಿನಿ ಯಾನ ತಟ್ಟೊಂದು 100 ಮೀಟರ್ ಬಲಿಪೋನು ಬಾರಿ ಖುಷಿ ಇಟ್ಟನು. ಈ ಪೂರೆರ್ಲ ಖುಷಿ ಇಟ್ಟು ಒಂಜಿ ಅಂಜು ಕೈ ನಿತ್ತು ಮಂತದ್ದು ಬಾರಿ ಬೇಜಾರು ಬಂಡೇರಿಗೆ ಸರ್ ಸ್ಪರ್ಧೆ ದೀತಾರು ಒಂದು ಮಾತ್ರ ಏನಾರ್ದು ಖಂಡಿತ ಸಾಧ್ಯ ಅಜ್ಜಿನ್ ಮ್ಯಾನೇಜರ್ ಏನು ಕೈ ತಲ್ಲಿತ್ತು ಗೆಂಡರಿಗೆ ದಾಗಿ ಸ್ವಾಮಿ ಹಿಡಿದು ಸಾಧ್ಯ ಅಜ್ಜಿ ಇರ್ನ ಬೊಡಿದಿನಿ ಇರು ತಟ್ಟೊಂದು ಪೋರ್ನ ದಾದ ಅಪರಾಧ ಆತನಾಗ ಎದುರುದಾರ ಪಂಡೇರಿಗೆ ಅಪರಾಧ ದಾಲಜ್ಜಿ ಸ್ವಾಮಿ ಯಾನ ನಲ್ಪ ಕೆ ಜಿ ಎನ್ನ ಬೊಡಿದಿ ಸೊನ್ಪ ಕೆ ಜಿ ಅವೇನು ತುಂಬೊಂದು ಪೋಡಾಂಡ ಒಂಜಿ ಆನೆ ಬರೋಡು ಈಜಿಂಡ J C P ಬರೋಡು ಆತನಾಗ bank ಕೆಲವರಿಗೆ ಅನುಭವ ಉಂಟು ಜೋಡು ತಿಳಿಪುಯರು ಅಂಚ ಬ್ಯಾಂಕದ ಮ್ಯಾನೇಜರ್ ಪಂಡೇರಿಗೆ ತೂಲೆ ಸ್ವಾಮಿ ಕಷ್ಟ ಆಪುಂಡ ಇರ್ನ ಇಷ್ಟ ಆಪುಂಡ ಪ್ರಯತ್ನ ಬಲೆ ಈಜಿನ ಬಾಕಿದಕಲು ಪ್ರಯತ್ನ ಬರ್ಪೇರು ಸರಿ ಉದ್ದೋ ಗೆರೆ ಪಾಡೀರು ಆ ಗೆರೆಟ್ ಅಕಲಕಲ ಕಂಡನೆಲ್ಲ ಉಂತೀರು ಅಕಲಕಲ ಬೊಡಿದಿನ ತಟ್ಟೊಂದು ಸೆಟ್ ಆಯರು ಮ್ಯಾನೇಜರ್ ವಿಸಿಲ್ ಪಾಡ್ಲಕನೆ ಪೂರ ಗಂಡನಿ ಬೊದಿನಕಲು ಬಲ್ತೇರು. ವಿಚಿತ್ರದಾದ ಪನ್ನಗ ಏರ್ ಆಪುಜಿ ಪಂತೇರು ತುಲೆ R first A ಬಂದುಲೆ ನಿಕುಲ್ಲ ಆಲೋಚನೆ ಮನ್ಪುಲೆ ಮ್ಯಾನೇಜರ್ ಗೊರ ತೆಡ್ಲಾಕಿಲಾನ್ ಪರಮಾಶ್ಚರ್ಯ ಛೆ ಕೇವಲ ನಲ್ಪ ಕೆ ಜಿದ ವ್ಯಕ್ತಿ ಸೊನ್ಪ ಕೆ ಜಿದ ಬೊಡಿದಿನ ತಟೊಂದು 100 ಮೀಟರ್ ಬಲಿತದ ಪೋದು ವಿನ್ನಾಪಿನ ಪನ್ನಗ ಉದಾಗಲ ಸುಲಭದ ಕೆಲಸತ್ತು ಮೆರ್ನ ಈ ಬಾರಿ ಬಂಗದ ಉಂತಲೆ ಮೇಡಮ್ ಮುಗಿದಿಜ್ಜಿ ಮೆರ್ನ ಈ ಪ್ರಯತ್ನకు ದಾದಾಂಡಲ ಒಂಜಿ ಇನಾಮು ಕೊರಡು ಪಂಡದು ಒಂಜಿ 5,000 ರೂಪಾಯಿ ಕ್ಯಾಶನ್ ಆ ಪುಣ್ಯಾತ್ಮನ ಕೈಟ್ಟು ಕೊರ್ರೆ ಅನ್ನಾಗ ಪಿರೋಡು ಕುಡುಂಜಪ್ಪ ಸ್ವರಕೆಂಡಿಗೆ ಸ್ವಾಮಿ ಆ ಮೂಜು ಕಾಸ್ತ ಡೋಂಗಿ ಮಲ್ತೇನು ಮ್ಯಾನೇಜರ್ ಪಿರೋದರೇನು ಲೆತ್ತೀರು ದಾದೆ ಸ್ವಾಮಿ ಡೋಂಗಿ ಮಲ್ತೇರು ನಿಕಲ್ನ ಎದುರುಡೆ ಕೇವಲ ನಲ್ಪ ಕೆ ಜಿದ ವ್ಯಕ್ತಿ ಸೊನ್ಪ ಕೆ ಜಿದ ಬೊಡಿದಿನ ತಟ್ಟೊಂದು 100 ಮೀಟರ್ ಬಲ್ತದೇರು ಪನ್ನಗ ಈರರ್ನ ಬೆರಿಬೊಟ್ಟದ್ದು ಪ್ರೋತ್ಸಾಹ ಕೊರಡಿಯೇ ಪನ್ನಗ ಪಿರೋದಾರ ಪಂಡೇರಿಗೆ ಇರ್ನ ಪ್ರೋತ್ಸಾಹ ದಂಚಿ ತೂದಿಂಡು ಆಯ್ ಆಯನ ಬಡಿದಿನ ಕೊಂತನ ಬೇಜಾರಿತ್ತು ಜಾ ಮೂಜು ಕಾಸ್ತ ಎನ್ನ ಬಡಿದಿನ ಪತ್ತೊಂದು ಬಲ್ತದೀನಿ ಏನು ಇತ್ತೆ ಬೊಟ್ಟಲೆ ತಾಟಿ. ಕೆಲವು ವಿಷಯಗಳು ಗಡಿಬಿಡಿ ಮನ್ಪುಂಡು ತಿಳ್ತೊಂದಿತ್ತನ ಆಯುಷ್ಯ ಜಾಸ್ತಿಗೆ ಎಕಡದಿಂಚಿ ನಿರೂಪಣೆ ಮಲ್ಪ ನಮ್ಮ ಗಣೇಶಣ್ಣನೆ ಬಾವಿ ಬನ್ನೊಂದಿತ್ತೇರು ನಿರೂಪಣೆ ಮಲ್ಪನಗ ಒವೇ ಒಂಜಿ ವೇದಿಕೆಡ ಕಾರ್ಯಕ್ರಮಗ ಇತ್ತ ಜೋಕುಲ್ನ dance on very next ನಮ್ಮ ದಾದ ಮನ್ಪೋಡು ಬನ್ನಾಗ ನಂಗೆ ಒರಿಯರಿಯ ಪೋದು ಜೋಕ್ಲೆಗೆ ಆಶೀರ್ವಾದ ಮಲ್ಪರಾಪುಜಿ ಕಲಾವಿದರಿಗೆ ದಾದ ಬೋಡ್ತೀನಿ ಪನ್ನಾಗ ನಿಕಲ್ನ ಚಪ್ಪಾಳದ ಆಶೀರ್ವಾದ ಅವೇನು ಎದುರು ಒಂದು ಪನ್ ದಿನಕ್ಕೆ ನಮ್ಮ 300 ಸರಿ ಚಪ್ಪಾಳೆ ಪುಟ್ಟಿ ಅಂದಾಂಡ ಹೃದಯ ಸಂಬಂಧಿತ ಕಾಯಿಲೆ ದೂರ ಪುಣ್ಗೆ ಬಂದಲೆ ಒಂದು ಯಾನು ಕುಸಲ್ಗತ್ತು ಪನ್ಪಿನಿ ಒಂದು ವೈದ್ಯಕೀಯ ಕ್ಷೇತ್ರ ಅರೆ ಗೊತ್ತೊಂದು ತರಗದ್ದಾವೇರು ದಿನಕ್ಕೆ ನಮ್ಮ 300 ಸರಿ ತಾಟಿ ಬೊಟ್ಟಿ ಅಂದಾಂಡ ಹೃದಯ ಸಂಬಂಧಿತ ಕಾಯಿಲೆ ಬರೋ ದೂರ ಪುಣ್ಗೆ ಅಂಚ ಪಂಡದು ನಾನು ನಿಕುಲ್ ಇಲ್ಲಡಬಹುದು ಅವಳು ಮಿಮಿಕ್ರಿ ಶರಣ್ ಪನೊಂದಿತ್ತಿ ದಿನಕ್ಕೆ ನಮ್ಮ 300 ಸರಿ ತಾಟಿ ಬೊಟ್ಟಿ ಅಂದಾಂಡ ಹೃದಯ ಸಂಬಂಧಿತ ಕಾಯಿಲೆ ಪೂರ ದೂರ ಪುಣ್ಗೆ ಪಂಡೊಂದು ಒರ್ತಿ ಒಂದು ಬೊಟ್ಟಿ ಎರಡ ಬರಿತಿಲ್ಲ ಅದಕ್ಕೆ ನಿಕ್ಲೇನೋ ಚೂರು ಡೌಟ್ ಉಡ್ದು ಕೋಡ ಸರಿ ಇತ್ತಲ್ಲ ಇನಿ ಮರಲೇರ್ಲಕ್ಕ ಮಲ್ಪಾರು ಅಂಚಿನ ಅವಕಾಶ ಇನಿ ತಿಕ್ಕದಂಡು ನಮ್ಮ get together function ಬಿಲ್ಲವೇರ್ನ ಕೂಡು ಕುಟುಂಬ ಒಂಜಿ ಒಂಜಿ ಫಂಕ್ಷನ್ ತಿಕ್ಕದಂಡು ತುಲೆ ನಮ್ಮ ಅಮಸರ ಮನ್ಪ ಕೆಲವರ ನಮ್ಮ ಅರ್ಥ ಅಪಾರ್ಥ ಆಪುಂಡು ಎಂಚ ಪನ್ನಾಗ ದೊತ್ತೊನ್ಲೆ ಒಂಜಿ ಶಾಲೆಡ್ ಒಂಜಿ ಶಾಲೆದ ಫಂಕ್ಷನ್ ಒಂದಿತ್ತಂಡು ಆ ಶಾಲೆದ ಉಸ್ತುವಾರಿ ಆ ಕಾರ್ಯಕ್ರಮದ ಉಸ್ತುವಾರಿನ ಆ ಶಾಲೆದ P T master ದೊತ್ತೊಂದಿತ್ತೇರು ದಾದ ಪನ್ನಾಗ ಸಭಾ ಕಾರ್ಯಕ್ರಮ ಸಮಾರೋಪ ಸಮಾರಂಭ ಆಯೋಗ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ದಾದ ಪನ್ನಾಗ ಒಂಜಿ ಆರ್ಕೆಸ್ಟ್ರಾ ಇದ್ದಿತ್ತೇರು ಒಂಜಿ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಪೂರ ಮುತ್ತುವರ್ಜಿ ವಹಿಸೊಂದಿನಿ P T master ಈ ಜೋಕ್ಲೆಗ್ ಬೊಬ್ಬೆ ಪಾಡ್ದು ಪಾಡ್ದು ಒಂಜಿನ ತರನ ಸೊರ ಪೋತುನು ಪೊರ್ತುಗಾನಾಗ ಮ್ಯೂಸಿಕ್ ದಕಲು ಕೈ ಕೊರಿಯರು ಪನ್ನಗ ಈ ಪದ ಪನ್ಪಿನಕುಲು ಬೈಜೇರು ಅದನಾಗ ಶಾಲೆದ ಎಚ್ ಎಂ ಬತ್ತದ ಪಂಡೇರು ಮುಖ್ಯೋಪಾಧ್ಯಾಯನ ಬತ್ತ ಪಂಡೇರು ಮಾಸ್ಟ್ರೆ ಓಲೇರಿರ್ನ ಸಿಂಗರ್ ನಕಲು ಗೆಸ್ಟ್ ನಕಲು ಪೂರ ಪೋದಾಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನನ್ನ ಶುರು ಮಲ್ಪಲೆ ಓಲೇರು ಸಿಂಗರ್ ನಕಲು ಸಿಂಗರ್ ನಕಲೆ ಫೋನ್ ಮನ್ಪನಾಗ ಪೂರೇರು ನಲಂ phone switch off. ದಾದ ಮಲ್ಪುನು ದಾದಾಂಡಲ ಮರ್ಯಾದೆ ಒರ್ಪೊಡತ್ತ ಪಂಡೇರು ಎನ್ನಾಡ್ದು ಆಪುಜಿ ಪಂಡರೆ ಸೊರಲ ಬರ್ಪುಜಿ ಅರಡ ಹೆಚ್ಚಮ್ಮಡ ಪಂಡೇರಿಗೆ ಎನ್ನಾಡ್ದು ಆಪುಜಿ ಆಪುಜಿನ ಸಾಧ್ಯಜಿ ನಮ್ಮ ಶಾಲೆದ ಮರ್ಯಾದೆ ಪೋಪುಂಡು ಈರೇ ಪದ್ಯ ಪನೋಡು ಅರ್ನ ತಿಗಲೇ ಬಾರ್ದು ಬುಡಿಯರು ದಾದ ಮನ್ಪುನು ಬೈದಿನ ಜನಕ್ಲೆ ಬೇಜಾರು ಕೊರ್ರೆ ಅಪ್ಪನ ಪಂಡೇರು ಸೊರ ಇಜ್ಜಿ ಪಂಡೇರು ದಾದ ಅನ್ಪುನು ಓಲಾಂಡಲ ಡಾಕ್ಟರ್ ನಲ್ಪ ಪೋದ ಐಕ್ ಮರ್ದು ದೊತ್ತೊನ್ಗ ಪಂಡೇರು ಬಲ್ತೇರು ಅಲ್ಲು ಯಾರು ಡಾಕ್ಟರ್ ಶಾಪ್ಲ ಗೊತ್ತುಜಿ ಪೋನಾಗ ಒಂಜಿ ಒಂಜಿ ಅಂಜೋ ತಿಕ್ಕದ ಪಂಡೇರಿಗೆ ದಾದಸ್ವಾಮಿ ನಾಡೊಂದುಲ್ಲ ರೆಕಾರ್ಡ್ ದಿಂಚಿ ದಾಲಜ್ಜಿ ಎನ್ನ ಸೊರ ಗೊತ್ತುಂಡು ಡಾಕ್ಟರ್ ಶಾಪ್ ನಾಡೊಂದುಲ್ಲ doctor shop close ಉಂಡು ಅರ್ನ ಇಲ್ಲ ಅಲ್ಪ ಇರ್ ಒಂಚೂರು ದುಂಪನಾಗ ಅರ್ನ ಇಲ್ಲದ ಬೋರ್ಡ್ ಪಾಡ್ದೇರು ಈ ರಾಡೆ ಪೋಲೇನು ಪುಣ್ಯಾತ್ಮೆ ಬಲ್ತೊಂದು ಪೋದ ಆ ಇಲ್ಲಡಿ ಎತ್ತಿಯರು ತೋಲೆ ಅರ್ಥ ಅಪಾರ್ಥ ಆಪಿನಕ್ಕೆ ಒಂಜಿ ಎಲ್ಲಿ ಉದಾಹರಣೆ ಪೋಯರು ಮೆರೆಗ್ ಸೊರೆಜ್ಜಿ ಒಂಜಿನೆತ್ತ ಜೋರು ಬಾಕಿಲ್ ಬೊಟ್ಟಿಯರು ಬೊಟ್ಟನಾಗ ಬಾಕಿಲ್ ಓಪನ್ ಆಂಡ್ ಡಾಕ್ಟರ್ನ ಬೊಡಿ ದಿಪಿದೆ ಬತ್ತೇರು ಮೆರ್ನ ಸೊರ ಪೋತನು ಮೇರ್ ಇಂಚಕೆಂಡೇರು ಡಾಕ್ಟ್ರು ಉಲ್ಲೇರಾನ್ ಆತನಾಗ ಬೊಡಿದಿ ಪಂಡೇರು ಆರ್ ಪಿದೆ ಪೋತೇರು ಇರು ಬಲೆ ಬಲೆ ನನಕುಲ್ಲೊಂದು ತಿಂಕ್ ಮನ್ಪಲೆ ಕೆಲವರಿಗೆ ಗೊರನೆ ಪೋಪುಜಿ ಮಂಡೆಗೆ ನಾನು ಅವೇನು ಬುಡ್ಕ ನಮ್ಮ ಮನುಷ್ಯ ಸರಿ ಇತ್ತಿನಕ್ಕೆ ಬಹುಶಃ ಹಿರಿಯ ಕಲ್ ಮಸ್ತ್ ಜನ ಉಲ್ಲೇರು ಒಂಜಿ ಟೈಮ್ ಎಂಚ ಇತ್ತನು ಬನ್ನಗ ಮೊಬೈಲ್ ಇಚ್ಚ ಅಂದಿನಪಗ ಈ ಪ್ರೀತಿ ವಿಶ್ವಾಸ ಈ ಸತ್ಯ ಪೂರ ಜಾಸ್ತಿ ಇತ್ತನು ಐದು ಪಕ್ಕ ಪೂರ ಜಾಸ್ತಿ ಅನ್ ಉದಾಹರಣೆಗೆ ಏನಂದು ತೊನ್ಲೆ ಯಾನೊಂಜಿ ಕಲಾವಿದೆ ಎಂಕುಲು ಎನಿ ಟೈಮ್ ಇಲ್ಲ ಪೂಜ ಒಂಜ ಬಲಿ ತಿಳಿಪಾಲೆ ಇಜಿನ ನಾಟಕ ಇಜಿನ ಸಿನಿಮಾ ಶೂಟಿಂಗ್ ಒಯ್ಟ್ ಅಂಡಲ ಅಂಚ ಇನ್ನು ಇಲ್ಲದಕ್ಲಿಗೆ ಭಾರಿ ಬೇಜಾರು ಚ ಇಂಬಿ ಇಲ್ಲಡು ಪೂಜೆ ತಾನು ಅಂಚ ಒಂಜಿ ಐತಾರದ ದಿನ ಭಾರಿ ಫ್ರೀ ಅದು ಓವೇ ಕಾರ್ಯಕ್ರಮ ಇತ್ತುಜಿ ಯಾನು ಇಲ್ಲಡಿತ್ತೆ ಎಂಕಲ ಭಾರಿ ಆಸೆ ಇಲ್ಲದ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲು ದಾದನಲ್ಲ ಎಂಜಾಯ್ ಮನ್ಪೊಡು ಮೊಬೈಲ್ದ ವಿಷಯ ಆಲೋಚನೆ ಮನ್ಪುಲೆ ಮನುಷ್ಯನ ಮಾನಸಿಕ ಸ್ಥಿತಿಗೆ ಕನ್ಪಿನ ಮೊಬೈಲ್ ಒಂದು ಎನ್ನ ವಿಚಾರೋಡ ಆಸೆ ಪನೊಂದುಲ್ಲೆ ಅಂಚ ಒಂಜಿ ದಿನ ಇತ್ತೆ ಆಂಡ್ ಮಧ್ಯಾಹ್ನ ಪೂರ ಸ್ಪೆಷಲ್ ಆದ ಕಜಿಪು ಪೂರ ಮಲ್ತೇರು ಒಂಜಿ ಬಿರಿಯಾನಿ ಪೂರ ಒಣಸ ಆದಾಯಕ ಎಂಕೊಂಜಿ 5 ನಿಮಿಷ ಟಾಯ್ಲೆಟ್ ಇಡ್ಬೋದು ಕುಲ್ಲುನು ವೇಲೆಣ್ಣು ಪಣ್ಣ ಮನುಷ್ಯನ ಒಂಜಿ 5 ನಿಮಿಷದ ಬೇನೆ ಕಳೆಯನು ಅವು ಇತ್ತದ ಮಟ್ಟಕ್ಕೆ ಟಾಯ್ಲೆಟ್ ಮಾತ್ರ ಏರ್ನಲ ಕಿರಿ ಕಿರಿ ಪೂಜಿನ ಉಲೈ ಪೋದು ಕುಲ್ಲಿಯೆ ಉಲೈ ಕುಲ್ನಾಗ ಒಂಜಿ 2 ನಿಮಿಷದ ಪಕ್ಕ ನಮ್ಮ phone ring on ಆತನಾಗೆ ನಕ್ಕ ಪಂಡೇರು ಅಲ್ಲ ನಿನ್ನ ಫೋನ್ ರಿಂಗ್ ಒಂದೊಂದು ಅಕ್ಕಡ ಪಂಡೆ ಯಾನ್ ಬತ್ತದ 5 ನಿಮಿಷ ಇನ್ನು ಮಾತ್ರ ಎನ್ನ ಬೇಲೆ ಪೂರ್ತಿ ಆತಜಿ ಕಂಪ್ಲೀಟ್ ಆದಕ್ಕೆ ಯಾನ್ ಬಿದ್ದೆ ಬತ್ತು ಮನ್ಪೇನ್ ಆತನಾಗ ಅಕ್ಕ ಪಂಡೇರು ಆಫೀಸರ್ದು ನೀನು ಆಫೀಸರ್ನ ಫೋನ್ ಆರು ಒಂಚೂರು BP ಶುಗರ್ದಾರ್ ನಾನು ಮೊನದಾನಿ ಎಂಚಿನ ರಿವೆಂಜ್ ಮಲ್ಪೆರ ಪಂಡೆ ಖಾಲಿ ಆಲೋಚನೆ ಮನ್ಪುಲೆ ಬಂದಲೆ ಉಲೇದ ಪರಿಸ್ಥಿತಿಯನ್ನು ಏತು ಬಂಗಪ್ಪನ್ ಬಗ್ಗದು ಅಕ್ಕ ಬಾಕಿಲ್ ದಡಿಟ್ಟು ಮೊಬೈಲ್ ಪಾಡಿಯರು ಏನ್ ಮೆಲ್ಲದು ತಂದು ಅವಲೆ ಮೆಲ್ಲ ಪಂಡೆ ಹಲೋ ಸರ್ ನಮಸ್ತೆ ಆಮೇಟ ಆರು ಅರಬೈತಿ ಇದು ಪಾತೆರ ಸುರು ಮಂತಾರೆ ಹಲೋ ಶರಣ್ ನಮಸ್ತೆ ಯಾನ್ಲ ಬೊಬ್ಬೆ ಪಾಡ್ದು ಪಾತಿರ್ದೆ ಅನ್ ಕುಲ್ದಿನ ವಾಸ್ತು ಸರ್ ಇಜ್ಜತಿ ದೆತ್ತಿ ಬೈಕೆಂಡರ್ ಓ ಇನಿ ಐತಾರ ಓಲಾರ ಅಡಿಗೆ ರೂಮ್ ಉಡುಲ್ಲಾರ ಬಾಯ್ ಬಿಡ್ದು ಪನ್ಪುಲಕ್ಕಲ ಗೊತ್ತುಂಡೆ ಅಡಿಗೆ ರೂಮ್ ಅತ್ತನ್ ಆರು ಪಾತೆರ ಮುಂದೊಡ್ ಸರ್ ಭಾರಿ ಒಗರ್ನೆದ ಸೌಂಡು ಕೇಂಡು ಐತಲೆ ಕುಲೊಂದು ಏರಾಂಡಲ ಒಗರ್ನೆ ದೀಪೇರ ಈತ ಪಂತ ನಿಂಕ ಖಂಡಿತವಾದಲ ಬೇಜಾರ ತಂದ ಅಕೇರಿ ಪಂಡೇರು ಎಲ್ಲ ಆಫೀಸ್ ಬನ್ನಾಗ ಒಂಜಿ ಅರ್ಧ ಬುತ್ತಿ ಪತೊಂಬಲೇವಿ ಕೊನೊಂಡ ತಿನ್ನುವೇರ ಬುತ್ತಿದ ಬಾಯಿ ಓಪನ್ ಮನ್ಪರಾವ ಕೆಲವು ಸ್ಥಿತಿನ ಬಂದೀನಿ ಪುಡ್ತು ಮಸ್ತ್ ಕಡೆಸದಂದು ಮಿಮಿಕ್ರಿ ತಂಚಿ ಬರ್ಪೆ ಬಹುಶಃ ನಮ್ಮ ಪೂರ ಸಿನಿಮಾ ತೂಪ ಬಹುಶಃ ಇತ್ತೆತ್ತೆ ಕೆಲವು ಧ್ವನಿ ಅನುಕರಣೆ ಮನ್ಪುನಲ ಪೋಡಿಗೆ ಆತನು ದಯಪನ್ನಾಗ ಎಂಕುಲು ಒಂಜಿ ಮಿಮಿಕ್ರಿ ಕಲಾವಿದನ ಅಕಲು ಬಾರಿ ಅಪರೂಪ ಟ್ಯಾಲೆಂಟ್ ಇತ್ತಿನ ಅಕಲು ಒಂಜಿ ವಾಯ್ಸನ್ನು ಎಂಚೆಲ್ಲ ನೋಟಿಫಿಕೇಶನ್ ಮಂತದವೇನು ಎಂಕುಲು ಮನ್ಪ ಎಲ್ಲವು ಪಿದೆ ಪೋನಾಗ ವಿವಾದ ಆಪುಂಡು ಐಕೋಸ್ಕರ ದಾದ ಪಂಡನ್ನಲ್ಲ ಅವು ನಿಕಲ್ನ ಹಾಸ್ಯಗೋಸ್ಕರ ಮಾತ್ರ ವಿನಃ ಅಪಹಾಸ್ಯ ಮಲ್ತದತ್ತು ನಮ್ಮ ಮಾತಿರ್ಲ ಸಿನಿಮಾ ತೂಪ ಅಂಚಿನಲ್ಪ ನಿಕ್ಲಿನೇ ತಿಳಿಪಾರ ಪಡೋದು ಒಂಜಿ ಸಿನಿಮಾ ಅಂತ ನೋಡಪ್ಪನು ಮುಂಗಾರು ಮಳೆ ಸಿನಿಮಾ ಪಂಡದು ಬತ್ತಿತ್ತನು golden star Ganesh acting ಮಲ್ತಿತ್ತೇರು net ಬಾರಿ ಪೊರ್ಲ ಗಂಟದ ಒಂಜಿ ಸಂಭಾಷಣೆ ಉಂಡು ಬಹುಶಃ ನಿಕಲ್ ಕೇಂದುಪ್ಪಾರು ಒಂಜಿ ಐನವಾಜಿ 7-8 ವರ್ಷ ತುಂಬ ಐದು ನೆಚ್ಚಿನ ಪಿಕ್ಚರ್ ಈ ಪಿಕ್ಚರ್ ನಮ್ಮ ಇತ್ತದ ಕಲಾವಿದರು ದುಂಬುದ ಕಲಾವಿದರು ರಾಜಕಾರಣಿಲು ಈ ಸಿನಿಮಾದಲ್ಲ ಕಾಲ್ಪನಿಕವಾದ ನಾಯಕನ ಪಾತ್ರ ಮಲ್ದಿರಡ ಆ ಸಂಭಾಷಣೆ ಆಲ ಅಕುಲ್ ಪಂತ್ವೆರಡ ಎಂಚ ಪಂತ್ವೆರಂದು ಬಹುಶಃ ಎಡ್ಡೆ ಜಿನ್ನಲ್ಲ ಎಡ್ಡೆ ಅಂಡಲ್ಲ ಅಕೇರಿ ತಾಟಿ ಬೊಟ್ಲೆ ಪನೊಂದು ಸುರುಟ ಅದು ಕುಲ್ದಿನಲ್ತೆ ಇಮ್ಯಾಜಿನ್ ಮಲ್ಪಲೆ ಡಾಕ್ಟರ್ ರಾಜ್ಕುಮಾರ್ ನಮ್ಮ ಒಟ್ಟಿಗೆ ಇಜ್ಜೇರು ಈ ಮುಂಗಾರು ಮಲೆಟ ನಾಯಕನ ಪಾತ್ರ ರಾಜ್ಕುಮಾರ್ ಮಲ್ದ್ವೆರಡ ಅರ್ಣ ಶೈಲಿಡ್ ಪಂತನ ಎಂಚ ಪಂತ್ವೆರಂದು ಪದ್ಮಭೂಷಣ್ ಅವರ ನಟ ಡಾಕ್ಟರ್ ರಾಜ್ಕುಮಾರ್. ಆ ನಿಮ್ಮದು ಆ ನಿಮ್ಗಿಜ್ಜೆ ಸದ್ದು ಆ ಬಿಕುದಾಸ್ ಬಳೆ ರಾಸ್ಕಾಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ದರಿದ್ರ ಹಾಟಲ್ಲಿ ದೊಡ್ಡ ಗಾಯ ಕಣ್ರಿ. ಬಚ್ಚನ್ಗೆ ಆ ತಲೆಯಲ್ಲಿ ಗಾಯ ಆಗಿ ಗಾಯ ಕ್ಯಾನ್ಸರ್ ಆಗಿ ಕಡ್ಕೋತಿರೋ ಡಾಕ್ಟರ್ ತಲೆನೆ ತೆಗಿಬೇಕಂತಾರೆ. ಅದರಲ್ಲಿ ಈ ರೀತಿಯ ಇದಿಲ್ ಈ ಹಾರ್ಟ್ ಅಂತ ಇದೆಯಲ್ಲ, ಅದಕ್ಕೆ ಕೈ ಹಾಕೊಂಡು ಪರ ಪರ ಅಂತ ಕೇಳ್ಕೊಂಡ್ರು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಏನ್ ಕುಳಿತುಕೊಂಡು ನಾನು ಮುಖ ನೋಡ್ತೀನಿ ಕಲಾಭಿಮಾನಿ ದೇವರುಗಳೇ, ಹೊಡೆವೇನ ಚಪ್ಪಾಳೆನಾ, ಏನ್ ಹೇಳ್ತೀರಿ ಅಲ್ವೇ? ಆ thank you. ಚಪ್ಪಾಳೆ ಬೊಟ್ಟಿನ ನಕ್ಲೆಗ್ ಸೊಲ್ಮೇಲು, ಬೊಟ್ಟಂದಿನ ನಕ್ಲೆಗ್ಲ ಸೊಲ್ಮೇಲು, ಎಲ್ಲ ನಿಕ್ಲೆಗೆ ಅಪಕೀರ್ತಿ ಬರ್ರ ಬಲ್ಲಿ. ಇಡಗೆಂಜ ಪುದರ್ ಸರ್ ತುಕ್ಕೊಟ್ಟೆ Kapikad ಕಾಪಿಗಾಡದ ಜನಕುಲು ಬಾರಿ ಎಡ್ಡೆಗೆ ಬಾರಿ ಎಡ್ಡೆಗೆ ಅಂಡ ತಾಟಿ ಬೊಟ್ಟು ನೆಕ್ ದಾಯ ಕುರೆ ಕಟ್ಟು ಇರ್ಪನ್ಪಿ ನಾಪಕ್ಕೆ ಇರ್ತೀನಿ ಇಕ್ಲೆ ಗುಪ್ಪರಬಲ್ಲಿ ಐಕೋಸ್ಕರ ತಾಟಿ ಬೊಟ್ಲೆ ಮನೊಂದು ಒಂದೇ ಡೈಲಾಗ್ ನಮ್ಮ ಆಟೋ ರಾಜ ಬಿರುದ ಅಂಗಿತ ಕರೆಕ್ಟ್ ಕಿಂಗ್ ಶಂಕರ್ ನಾಗ್ ಅರ್ಣ ಶೈಲಿಡ್ ಬಂತ ನೆಂಚ ಬಂದಿದೆ ಕರೆಕ್ಟ್ ಕಿಂಗ್ ಶಂಕರ್ ನಾಗ್. ಹಲೋ ನಮಸ್ಕಾರ ಎಲ್ರಿಗೂ. ನಮಗಜ್ಜ ಸದ್ದು ಅಭಿಕಲಾಸನಾಳೆ ರಾಸ್ಕಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ದರಿದ್ರ ಹಾಟಲ್ಲಿ ದೊಡ್ಡ ಗಾಯ ಆಗಿದೆ ಕಣ್ರಿ. ಮನುಷ್ಯರಿಗೆ ತಲೆಯಲ್ಲಿ ಗಾಯ ಆಗಿ ಗಾಯ ಕ್ಯಾನ್ಸರ್ ಆಗಿ ಸರ್ ಕಡೆಗೊಂದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಂತ ಅಂತ ಅದ್ರಲ್ಲಿ ರೆಡಿಯಾ ಇದಿಲ್ಲ ಯಾಟಂತ ಇದೆಯಲ್ಲ ಕೈ ಹಾಕೊಂಡು ಪರ ಪರ ಅಂತ ಕೆರ್ಕೊಂಡು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಏನ್ ಹೇಳ್ತೀರಿ ನನ್ನ ಕಲಾಭಿಮಾನಿ ದೇವರುಗಳೇ ಬರ್ಲೆ. Thank you thank you. ಸರಿ ಆರಂಚ ಪಂಡೇರಡ ಒಂದೇ ಡೈಲಾಗ್ ನಮ್ಮ ಟೈಗರ್ ಪ್ರಭಾಕರ್ ಅರ್ಣ ಶೈಲಿಡ್ ಬಂತ ನೆಂಚು ಬಂದಿರಿಂದ ಟೈಗರ್ ಪ್ರಭಾಕರ್. ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಆಗಿ ಗಾಯ ಕ್ಯಾನ್ಸರ್ಗೆ ಕಡೆಗೊಂದಿನ ಡಾಕ್ಟರ್ ತಲೆನ ತೆಗಿಬೇಕಂತಾರೆ ಅಂತ ಅದ್ರಲ್ಲಿ ಇದೆಯಾ ಇದಿಲ್ಲ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪರ ಪರ ಅಂತ ಕೇಳ್ಕೊಂಡು ನೀವು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಕರಪಕ್ಕಾಗುತ್ತೆ. ಹೇಳ್ರಿ ನನ್ನ ಮುಖ ನೋಡ್ತೀರ ಒಡೆದು ಚಪ್ಪಾಳೆನೆ ಬರಲೇ. Thank you. ಸರಿ ಆರಂಚ ಪಂಡೇರಡ ಒಂದೇ ಡೈಲಾಗ್ ನಮ್ಮ hat trick hero Shivraj Kumar Arna ಶೈಲಿಡ್ ಬಂತಾನೆ ಎಂಚ ಬಂತಿರಂದ hat trick hero Shivraj Kumar. Hello ನಮಸ್ಕಾರ ನಿಮ್ದು ನಿಮ್ಮ ಜೊತೆ ಆ ಬಿಕನಾಸಿ ಬೇಳೆ ಆ ರಾಸ್ಕಲ್ ದೇವದಾಸ್ ಗಂಟೆ ಕೇಳಿ ಕೇಳಿ ಆ ಈ ದರಿದ್ರ ಆಟಲ್ಲಿ ದುಡ್ಡು ಆಗಿದೆ ಕಣ್ರಿ. ಆ ಬಚ್ಚಗೆ ಆ ತಲೆ ಗಾಯ ಆಗಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಿಮೆ ಡಾಕ್ಟರ್ ತಲೆ ತೆಗಿಬೇಕಂತಾರೆ. ಆ ಅರ್ಥದಲ್ಲಿ ಆ ಈ ರೀತಿಯ ಆ ಇದ್ದಿಲ್ ಈ ಆಟ ಇದೆಯಲ್ಲ ಅದು ಕೈ ಹಾಕ್ಕೊಟ್ಟು ಆ ಪರಪರ ಅಂತ ಕಿರ್ಕೊಂಡು ಸಿಗೋದಿಲ್ಲ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಒಳ್ಳೇದಾದ್ರೆ ಒಳ್ಳೆ ಚಪ್ಪಾಳೆ ಬರಲ್ಲ. Thank you. ಸರಿ ನಿಗ್ಲೇನು ತಿಳಿಪಾರ ಬೇಡ ಅದೊಂಚೂರು ರಾಜಕಾರಣಿಯಲ್ಲಿ ನೋಯ್ಪುಗ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಯಡಿಯೂರಪ್ಪ ಈ ಸಿನಿಮಾದಲ್ಲ ಅಭಿನಯ ಮಲ್ದೆರಡ ಅರ್ಣ ಶೈಲಿಡ್ ಬಂತ ಎಂಚ ಬಂತರಿಂದ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಯಡಿಯೂರಪ್ಪ. ಮನುಷ್ಯರಿಗೆ ತಲೆಯಲ್ಲಿ ಗಾಯ ಗಾಯ ಕ್ಯಾನ್ಸರ್ ಆಗಿ ಕಡೆಗೊತ್ತಿನ ಡಾಕ್ಟರು ತಲೆನೇ ತೆಗಿಬೇಕಂತಾರೆ. ಅದರಲ್ಲಿ ಇದೆಯಾ ಇದಿಲ್ಲ ಯಾಟದ ಇದೆಯಲ್ಲ ಅದಕ್ಕೆ ಕೈ ಹಾಕೊಂಡು ಪರಪರ ಅದಕ್ಕೆ ಇರ್ಕೊಳ್ಳೋದು ವಿರೋಧ ಪಕ್ಷದವರ ಕೈವಾಡ. ಈ ಕಾಪಿಕಾಡಲ್ಲಿ ಸೇರ್ತಕ್ಕಂಥ ಎಲ್ಲ ಬಿಲ್ಲ ಬಂಧುಗಳಿಗೆ ನಿಮ್ಮ ಯಡಿಯೂರಪ್ಪನ ನಮಸ್ಕಾರ. ಆಗದಿದ್ರು ಆಗದಿದ್ರು ಜೋರು ಹೊಡೆರಿ ಚಪ್ಪಾಳೆ ಬರಲಿ. Thank you. ಸರಿ ಒಂದೇ ಡೈಲಾಗ್ನ ಐಡ್ದುಂಬುದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಅರ್ಣ ಶೈಲಿಡ್ ಬಂತನೆ ಎಂಚ ಬಂತಾರೆ ನಮ್ಮ ಐಡ್ದುಂಬುದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ. ಮನುಷ್ಯರಿಗೆ ತಲೆಯಲ್ಲಿ ಗಾಯ ಗಾಯ ಕ್ಯಾನ್ಸರ್ ಆಗಿ ಕಡೆಗೊತ್ತಿನ ಡಾಕ್ಟರು ತಲೆನೇ ತೆಗಿಬೇಕಂತಾರೆ. ಏ ಯಾರು ಅದರಲ್ಲಿ ಇದೆಯಾ ಇದಿಲ್ಲ ಆಟದ ಇದೆಯಲ್ಲ ಅದಕ್ಕೆ ಕೈಯ ಗೂಡು ಪರೆ ಪರೆ ಅದಕ್ಕೆ ಇರುವುದು ವಿರೋಧ ಪಕ್ಷದವರ ಕೈವಾಡ. ಈ ಕಾಪಿಕಾಡಲ್ಲಿ ಸೇರ್ತಕ್ಕಂಥ ಎಲ್ಲ ನನ್ನ ಬಿಲ್ಲವ ಬಂಧುಗಳಿಗೆ ನಿಮ್ಮ ಸೀದರೇವ ನಮಸ್ಕಾರ. ಓಡಿರಿ ಚಪ್ಪಳೆ. Thank you thank you. ಸರಿ ಆರಂಚ ಪಂಡೇರಡ ನಮ್ಮ ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡರು ದಲ ಈ ಸಿನಿಮಾಡು ಬಂತಿರ ಅರೆ ಪೋಣ್ ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡ ಈ ಸಿನಿಮಾದಲ್ಲ ಅಭಿನಯ ಮಲ್ತಿರಡ ಅರ್ಣ ಶೈಲಿಡ್ ಬಂತಾನೆ ಎಂಚ ಬಂತಿರ ಮಾಜಿ ಪ್ರಧಾನಮಂತ್ರಿ ದೇವೇಗೌಡರು. ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಆಗಿ ನಗಬೇಡಿ ಸರ್ ಡೈಲಾಗ್ ಇದೆ. ಗಾಯ ಕ್ಯಾನ್ಸರ್ ಆಗಿ ಕಡಬಂದಿನ ಡಾಕ್ಟ್ರು ತಲೆನೇ ತೆಗಿಬೇಕಂತಾರೆ. ಅಂಥದ್ರಲ್ಲಿ ಈ ಹೃದಯ ಈ ದಿಲ್ ಈ ಆಟ ಅಂತ ಇದೆಯಲ್ಲ ಅದಕ್ಕೆ ಕೈ ಹಾಕ್ಕೊಂಡು ಬರೋಬರ ಅಂತ ಗೆರ್ಕೊಂಡ್ರು ನೀವು ಸಿಗೋದಿಲ್ಲ. ಯಾಕಂದರೆ ನನ್ನ ಟೈಮ್ ಖರಾಬ್ ಆಗೋಗಿದೆ. ಕಾಪಿಕಾಡಲ್ಲಿ ಸೇರ್ತಕ್ಕಂಥ ಎಲ್ಲ ಬಿಲ್ಲ ಬಂಧುಗಳಿಗೆ ನಿಮ್ಮ ದೇವಗೌಡ ನಮಸ್ಕಾರ. ಹಿಂದೆಯವರಿಗೆ ಕೇಳಿಸಿರಂದ್ರೆ problem. Thank you thank you thank you. ಸರಿ ಒಂದೇ ಡೈಲಾಗನ್ನು ನಮ್ಮ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಎಂಚ ಬಂದಿರು ಬಂದಾಗ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಿಮ್ದಲ್ಲೂ ನಿಮ್ ಬ್ಯೂಟಿ ನಿಮ್ ಗೆಜ್ಜೆ ಸದ್ದು ಈ ಬಿಗನಾಸಿ ಮೊಳೆಯ ರಾಸ್ಕಾಲ್ ದೇವದಾಸ್ ಗಂಟೆ ಸದ್ದು ಕೇಳಿ ಕೇಳಿ ಈ ದರಿದ್ರ ಹಟಲಿ ದೊಡ್ಡ ಗಾಯ ಆಗಿದೆ ಕಣ್ರಿ. ಮನುಷ್ಯನ್ಗೆ ತಲೆಯಲ್ಲಿ ಗಾಯ ಆಗಿ ಗಾಯ ಕ್ಯಾನ್ಸರ್ ಆಗಿ ಕಡಗು ದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಂತಾರೆ. ಅಂತ ಅದ್ರಲ್ಲಿ ಈ ರೀತಿಯ ಇದ್ದಿಲ್ ಈ ಆಟ ಅಂತಿದ್ಯಲ್ಲ, ಅದಕ್ಕೆ ಕೈ ಹಾಕೊಂಡು ಪೊರ ಪರ ಅಂತ ಕೇರ್ಕೊಂಡ್ರು ನೀವು ಸಿಗೋದಿಲ್ಲ ಕಣ್ರಿ. ಯಾಕಂದ್ರೆ ನನ್ನ ಟೈಮೇ ಖರಾಬ್ ಆಗೋಗಿದೆ. ಮತ್ತೆ ನಾನು ಹುಟ್ಟಿದೆ ನಿನ್ಗೋಸ್ಕರ, ನೀನು ಹುಟ್ಟಿದ್ದೆ ನನ್ಗೋಸ್ಕರ. ಆ ಚಾರ್ಮುಡಿ ಘಾಟಲ್ಲಿ ನಿಂತು ಈ ಕಣ್ಣು ನಿಂದೆ ಅಂತ ಹೇಳ್ತೀನಿ. ಆಯ್ಸೋ ಸರಿ ಒಂದೇ ಡೈಲಾಗ್ನ ನಮ್ಮ ಉಚ್ಚ ವೆಂಕಟ್ನಾಗ ಇಟ್ಟುಕೊಂಡ 6 ಇಂಚ ಪನ್ವೇರೊಂದು ಉಚ್ಚ ವೆಂಕಟ್. ನನ್ನ ಮಕ್ಕಳು ಮನುಷ್ಯನಿಗೆ ತಲೆಯಲ್ಲಿ ಗಾಯ ಆಗಿದೆ, ಗಾಯ ಕ್ಯಾನ್ಸರ್ ಆಗಿ ಕಡಗೊಂದಿನ ಡಾಕ್ಟರ್ ತಲೆನೇ ತೆಗಿಬೇಕಂತಾರೆ ಗೊತ್ತಾ? ಅಂಥದ್ರಲ್ಲಿ ಇದೆಯಾ ಎಲ್ಲಿ ಆಟ ಅಂತ ಇದ್ದಲ್ಲ, ಅದಕ್ಕೆ ಕೈ ಹಾಕ್ಕೊಂಡು ಪರಪರ ಅಂತ ಕೇಳ್ಕೊಂಡು ನೀವು ಸಿಗೋದಿಲ್ಲ. ಯಾಕೆ ಗೊತ್ತಾ? ನನ್ನ ಟೈಮ್ ಖರಾಬ್ ಆಗೋಗಿದೆ. ನಿಮಗೆ ಒಳ್ಳೇದಾಗೋದನ್ನು ಆಗದಿದ್ರು ಹೊಡಿರಿ ಚಪ್ಪಾಳೆ. ಯಾಕಂದ್ರೆ ನಾನು ಎಕ್ಕಡ ಅಂತ ಹೇಳ್ದ ಡೈಲಾಗನ್ನು ಬಿಟ್ಬಿಟ್ಟಿದ್ದೀನಿ. ಅರ್ಥ ಆಯ್ತಾ ನನ್ನ ಮಗಂದು? ಒಂದೇನೆ ಒಂದು 5 ವರ್ಷ ತುಂಬು ತುಳುಟು ಪಂಡದಿತ್ತೆ ನನ್ನ ಮಗಂದು candy crush ban ಆವಡೆ ಈಜಿಂದ ಒರಿಯನ್ಲ ದೀಪುಜಿ ತಜಪ್ಪುವೆ ತೌರುವೆ. ಸರಿ ಒಂದೇ ಡೈಲಾಗ್ ಬೊಕ್ಕ ಒಂದೇ ಡೈಲಾಗನ್ನು ನಮ್ಮ ಬಹುಶಃ ಪುದರ್ಗೆಂದುಪ್ಪರು ಅವಧೂತ ಅಂತ ಪನ್ಪ ವಿನಯ್ ಗುರೂಜಿ ಈ ಸಿನಿಮಾದಲ್ಲ ಅಭಿನಯ ಮಲ್ತಿತ್ತೆರಡ ಅರ್ಣ ಶೈಲಿಡ ಪಂತನ ಎಂಚ ಬಂತರೆಂದು ವಿನಯ್ ಗುರೂಜಿ. ಎಲ್ಲರೂ ನಮಸ್ಕಾರ. ಯಾಕೆ ಎಲ್ಲ ಸಪ್ಪಗಿದ್ದೀರಾ? ದೇವರ ಪ್ರೇರಣೆ ಇದ್ದರೆ ಇಂಥ ಎಲ್ಲ ಒಳ್ಳೆ ಕಾರ್ಯಕ್ರಮ ಆಗುತ್ತೆ ಅಲ್ವಾ? ಬೇಕಾದರೆ ಬಾಲುಶ್ರೇಷ್ಠಿ ಹತ್ರ ಕೇಳಿ ನೋಡಿ, ಅವ್ರು ಹೇಳ್ತಾರೆ. ನಾವು ಪಾಪ ಕಳೆಯಲಂತ ಧರ್ಮಸ್ಥಳಕ್ಕೆಲ್ಲ ಹೋಗ್ತೀವಿ, ಅಲ್ಲೆಂತ ಪಾಪ ಕಳೆಯೋದ? ನಾವು ಪಾಪ ಜಾಸ್ತಿ ಮಾಡಿಬಿಟ್ಟು ಬರೋದು. ಯಾಕೋಸ್ಕರ? ನಾವು ನಗುವುದನ್ನು ಮರೆತು ಬಿಟ್ಟಿದ್ದೇವೆ. ನಮ್ಮಲ್ಲಿ ಒಳ್ಳೆಯ ಕೋನ ಇದೆಯಲ್ಲ, ಅದನ್ನು ನಾವು ಇನ್ನೊಬ್ಬರಿಗೆ ಹೇಗೆ ತೋರಿಸೋದಂದರೆ ಇನ್ನೊಬ್ಬರನ್ನು ನಗಿಸುವುದು, ಪ್ರೀತಿ ಮಾಡೋದು, ಅಷ್ಟೇ ಮಾನವ ಧರ್ಮ. ಜಾತಿ ಅಂತ ಜಗತ್ತಿಗೆ ಜಾತಿ ಸಾರಿದವರು ಯಾರು ಹೇಳಿ? ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಒಂದೇ ಜಾತಿ ಒಂದೇ ಧರ್ಮ ಹೇಳಿದವರು. ಅದರ ಸಾಲಲ್ಲಿ ಹೋಗುವವರು ನಾವೆಲ್ಲ ಬಿಲ್ಲವರು ಅಲ್ವಾ? ಒಳ್ಳೇದಾದರೆ ಹೊಡಿರಿ ಚಪ್ಪಾಳೆ, ಜಾಸ್ತಿ ಮಾತಾಡೋದಿಲ್ಲ. ಸರಿ, ನಾನು ಬ್ಯಾಂಗ್ಳೂರು ಬುಡ್ಕ ಕುಡ್ಲದಂಚಿ ಬರ್ಕ ಬಹುಶಃ ಅರ್ನ ಪುದರ್ ಪನ್ನಗನೆ ತಿಳಿಪವರು ಐವ ನಾಟಕಲೇನು ಕೊರದು ಸಾಧಾರಣ ಒಂಜಿ ಐನಾಜಿ ಸಿನಿಮಾಲೇನು ಬಂದೇರು. ಆ ಆಜಿ ಸಿನಿಮಾಡು ಒಂಜಿ 4 ಸಿನಿಮಾಡು ಎಂಕಲ್ ಅವಕಾಶ ಕೊಡ್ತೇರು ಬೇತೇರ್ಲತ್ತವು. ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡು ಅರ್ನ ವಾ ನಾಟಕದಲ್ಲಿ ದೃಶ್ಯ ಅತ್ತೆ. ಬಹುಶಃ ಕಾಪಿಕಾಡು ಮುಲ್ತ ಕಾಪಿಕಾಡು ಅರ್ನ ಕಾಪಿಕಾಡು ಬೇತೆ ಮುಲ್ತ ಕಾಪಿಕಾಡು ಬೇತೆ. ಈ ಕಾಪಿಕಾಡು ಒಂಜಿ ಬೀಡಿ ಬ್ರಾಂಚ್ ಪಾಡಿಯರಡ ಕಾಲ್ಪನಿಕವಾದ ಬೀಡಿ ಬ್ರಾಂಚ್ ಪಾಡಿಯರಡ ಬೀಡಿ ಗೊಂಪಿನ ಪುಂಜೊಲ್ಡ ವಾ ರೀತಿ ಪಾತೆರೆಂದು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡು. ನಮ್ಮ ಅಶೋಕ ಕೋಡ ಬ್ರಾಂಚ್ ದಂಚಿ ಬೈಜಿ ಹೇಮ ಬೀಡಿ ಗಂದಲ ಎಮ್ಮಟ್ಟಿನ ಬುಗ್ಯಾರ ಗೊಂತಲ್ಲ ಮಾರೆ ಪೂರ ಜೈದ ತೋಜೋಡು ಒಂಜಿಲ ತಿಳಿಪನ ತೋಜು ಮಾರಿ ಸಂತಾನ ಎಕಡ ಕಬಾಬ್ ನಿಮ್ಮಂದಿತ್ತದಲ್ಲ ಪೋಪೆ ಸೈಯಡಂಚಿ ಹೇಮ ಗಂಧಜಲ ಅಂದಮ ತಿರ್ತೇಲ್ಲದ ಪುಷ್ಪ ಗಂಧಲ ಯಾನ ಜೀವನ್ ಪಂಡಿರಂದು ಕಾಪಿ ಕಾಟೊಂಜಿ ಬ್ರಾಂಚ್ ಪಾಡ್ಲಿ ಮಾರೆ ಈ ಬಿಲ್ ಆಫ್ ಸಂಘದ ಕೊಲ್ಪೂರ ಸೇರಿದು ಬತ್ತಾವೇರ ನಾನೇ ಕಂದು ಜಾಲ್ಗೆ ಮಾರಿ ಯಾನ್ ಪುಷ್ಪ ಬನ್ನಿ ಅಲ್ಲು ಅರ್ಜನ್ ಪುಷ್ಪ ನತ್ತು ಮಾರೆ ಯಾನ್ ಬನ್ನಿ ತಿರ್ತೆ ಇಲ್ಲದ ನನ್ನ ಕರಿಯಿಲ್ಲ ತಾನ ಬಡಿದಿ ನನ್ನ ಪುಷ್ಪ ಆತ ಏನ್ ಮಟ್ ಏರ ಉಲ್ಲೇರ ದೇವರ ಆ ಪುಷ್ಪ ಕತ್ತ ಬನ್ನಿ ಎಂಕ ಪೋನ ಸೀದೋಡ್ ಬೋಡು ನಾನು ಬೈಜೇರ ನಂದು ಎಡ್ಡೆಡ್ಡ ಕಾರ್ಯಕ್ರಮ ಆಪುಂಡು. ನಮ್ಮ ಬಿಲ್ಲವ ಸಂಘದ ಎಡ್ಡೆಡ್ಡ ಕಾರ್ಯಕ್ರಮ ಮಲ್ತದ್ದು ಕಲಾವಿದಾಗ ಅವಕಾಶ ಕೊರ್ಪೇರು ಅವಕಾಶ ಕೊರಲ್ಲ ಪೋಡಿಗೆ ಪುಂಡಿ ಮದಪು ಮಾರೇಲು. Thank you so much, thank you. Yes, ಪೋಪಿನ ದುಂಬು ಒಂಜಿ ಎಲ್ಲೆ ಮ್ಯಾಜಿಕ್ ಮಲ್ತದ್ದು ಪೋಪೆ. ಬಹುಶಃ ನಿಕ್ಲೆಗೆ ಈ ಮ್ಯಾಜಿಕ್ ಟ್ರಿಕ್ ನೆನಪು ಪೋಡು. ಬಹುಶಃ ನಮ್ಮ ಜೀವನನ್ನೇ ಮುಖ್ಯವಾದ ಎನ್ನ ಆತ್ಮೀಯ ಮಿತ್ರೆ ಗಣೇಶ್ ಪೂಜಾರ್ಲು ಏನಲ್ಲಿ ಪಡಾದ ಒಂಜಿ ಅವಕಾಶ ಕೊರಿಯರು ಪರಿಚಯ ಮಲ್ತೇರು ಜೀವನಣ್ಣಗೆ. ಸೊ ನಿಕ್ಲು ಮಾತ ತೆಲ್ತಾರ ಒಂದನ್ನು ಪೋಪಿನೆಟ್ಟು ದುಂಬು ನಿಕ್ಲಿಗೆ ಒಂಜಿ ಮ್ಯಾಜಿಕ್ನ ಒಂಜಿ ಕಲ್ಪಾದಿ ಪೋಪೆ. ನಮ್ಮ ಟಿ ವಿಡು ಮಾತಾಡಲ್ಲ ತೂಪ ಮ್ಯಾಜಿಕ್ ತೂಪ ಲೈವ್ ತೂಪ ಆ ಮ್ಯಾಜಿಷಿಯನ್ ದಾದ ಮನ್ಪೇರು ಪನ್ನಗ ಮ್ಯಾಜಿಕ್ ಮಾತ್ರ ಮನ್ಪೇರು ನಮ್ಮವರ ಕಣ್ಣು ಕಟ್ಟವೇರು ಮೂಲ ದಾದಾಪನ ಪನ್ನಗ ಮ್ಯಾಜಿಕ್ದ ಒಟ್ಟಿಗೆ ಮ್ಯಾಜಿಕ್ ಟ್ರಿಕ್ಕಲ್ಲಿ ಏನು ಕಲ್ಪವೆ ಏರ್ನ ಪೂರ ಕೈಟ್ ಖರ್ಚಿ ಪುಂಡು ತುಲೆ ಅವಿನ ದಯಮಲ್ತದ ದಿರ್ತು ಬತ್ತಲೆ ಅಂಚನೆ ಎಂಕೊಂಜಿ ಹೈಟ್ ಆಪಿನ ಏರಾಂಡಲ್ಲಿ ಇತ್ತಂದ ನನ್ನ ಮೈಕ್ ಪತ್ತಾರೆ ಸಪಟ್ಟಲ್ಲಿ ಏರ್ಲಾಪುನ್ ಪುಣ್ಣುಲ್ಲಾಪು ನಾನು ಲಾಪುನ್ ಎಂಕೊಂಚೂರು ಮೈಕ್ ಬರ್ತದೆ ಹೆಲ್ಪ್ ಮನ್ಪಲೆ ಬಲೆ ಬಲೆ ಮೈಕನ್ನು ಬಾಯಿಗೆ ಬತ್ತೋಡು ತಾತದ ಮೂಂಕು ಬತ್ತಂಡ ಎಲ್ಲೆಲ್ಲ ಪ್ರೋಗ್ರಾಮ್ ಉಂಡು ಎಂಕ್ ಎರಿನ ಎಂಜಿನ ಪುದರ್ ಇಂಜಿನಿಯರ್ನ ಶಾಲೆ ಪೋಪರ ಏತ್ನೆಟ್ಟಿರು? ಮೂಜಿನೆ. ಒಂದು 2 ವರ್ಷ ಆನ್ಲೈನ್ ಡೇ ಪೋಯಿನೆ ಅಂದೆ. ಮೈಕ್ ಬತ್ತಲೆ ಅಮ್ಮ, ಇಂಕ ಮೈಕ್ ಬತ್ತಲೆ. ಓಕೆ, ನಿಗ್ಲೆ ಆ ಮ್ಯಾಜಿಕ್ ಅಲ್ಪ ಖರ್ಚು ಪೇರ್ನ ಬರು ಕೆಲವೇರು ದಾದ ಮನ್ಪೇರು ಪನ್ನಾಗಿತ್ತೆ ಪುಂಜೋಲು ಬರೀ ಟಿಕೆಟ್ ಟೇಬಲ್ ದೆಪ್ಪದೆ ಏ ಬರ್ಚಿದೆ ಇಟ್ಟು ಬುಡಿತ ಕಲ್ಯಾಣ ತಮಾಷೆಗೋಸ್ಕರ ಬಂಡೆ ಅದೇ ಖರ್ಚು ಎನ್ನ ಕಾಲಿಕೈ ನೇಗಲ್ ಎನ್ನೊಂದು ಬರ್ಚಿ ನನ್ನ ಒಲ ದಾದ್ಯತೆ ಎನ್ನ ಕಾಲಿಕೈ ನೀಗೆಲ್ಲ ಖರ್ಚು ನಿಂಚ ಬುಡ್ಪಾದ ಹೊರ ಕುಡುಪುಲೆ ಅಯ್ತು ಒಮಿಕ್ರಾನ್ಲ ಕೊರೋನೆ ತನ್ನ ರಾವಡಂಚ್ ನಿಂಚ ಕುಡುಪುಲೆ. ಯಾಕಂದ್ರೆ ಆನ್ಸರ್ ಪನೊಂದಿತ್ತಾರೆ ಒಂಜಿ ದೈವದ ಪುದಾರೆ ಆ್ಯಂಡ್ ಆ್ಯಂಡ್ ಪನೊಂದಿತ್ತಾರೆ ತೆರಡ್ ಲಕ್ಕಲೆ ಲಕ್ಕಲೆ ಯಾರು ಕುಡ್ಸುದಾರಿಕ್ ನೂರಿಯರ ಟವೆಲ್ ನಿಂಚ ಕುಡುಪುಲೆ ಮಾತೇ ಇರಲ್ಲ. ಎಸ್, ಒಂದೆತ್ತ ಮ್ಯಾಜಿಕ್ ಕಲ್ಪನೊಟ್ಟಿಗೆ ಅನ್ನಿಗಳು ಬನ್ಪೆ ನಮಕ ಮನುಷ್ಯ ಬಡ್ತೀನಿ ಸಂಪಾದನೆ ಏತಲ ಮಲ್ಪ ಕಾಸು ದೇವರ ದೈಟ್ ಏತಲ ಪುಂಡು ಅಣ್ಣ ನೆಮ್ಮದಿ ಖುಷಿ ನಂಗೆ ಓಲ್ಲ ಪೊಂಡ ತಿಕ್ಕೋಜಿ ಅವು ಇಂಚಿನ ಕಾರ್ಯಕ್ರಮ ತಿಕ್ಕೊಂಡು ತೆಲಿಕೆ ನಂಗೆ ಮುಖ್ಯ ತೆಲ್ತೊಂದಿತ್ತನ ಆಯುಷ್ಯ ಜಾಸ್ತಿ ಅಪ್ಪನಿಗೆ. ಅದಕ್ಕೋಸ್ಕರ ಟವೆಲ್ ಇಂಚ ಬುಡ್ಪಾಲೆ ಇಂಚ ಆಪೋಸಿಟ್ ಸೈಡ್ಗೆ ಬತ್ತಲೆ ಇಂಚ ಪೂರ ಇರಲ್ಲ. ಎಸ್, ಈ ಥರ ರೋಟೇಟ್ ಮನ್ಪುಲೆ ಟವೆಲ್ ಅಂತ ರೋಟೇಟ್ ಮನ್ಪುಲೆ ಗಾಳಿ ಬೀಜಿನಿ ಪೂರ ಇರಗ್ಲ. ಓಕೆ, ರೋಟೇಟ್ ಮಂತಿನ ಟವೆಲ್ಗೆ ಸೆಂಟರ್ಡ್ ಒಂಜಿ ಲಾಕ್ ಮನ್ಪುಲೆ ಇಂಚ ಒಂಜಿ ಗಂಟು ಪಾಡುವ ಮನ್ಪರತೆ ಇಂಚ ಸಿಂಪಲ್. ಇನಿಕ್ ಬೂರ್ವೆ ಒಂಜಿ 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 ಒಂಜೆ ಗಂಟೆ ಆರು ಮಾಂಗಲ್ಯ ಧಾರಣೆ ಮಲ್ತೊಂದುಲ್ಲೇರು ಒಂಜೇ ಗಂಟೆ ಇಂಚ ಪಾಡ್ಲೆ. ಈತ ನಿಕಲ್ಲ ನಮ್ಮ ಮನ್ಪ ರಟ್ಟೆ ಅಂದು ಬನ್ಪ ತೋಳು ಅಂದು ಬನ್ಪ ಕನ್ನಡಡು ನಿಕಲ್ಲ ಕೈಟ್ ಏತು ತಾಕತ್ತುಂಡು ಆತು ಟೈಟ್ ಮನ್ಪುಲೆವೇನು ಆ ಗಂಟೆ ಆತು ಟೈಟ್ ಅವಡು ಟೈಟ್ ಅವಡು ಮೇಡಮ್. ಬೊಕ್ಕ ಕ್ಯಾಟ್ರಿಂಗ್ದ ಮನಸ್ಸುಂಡು ರಂಗೋಲಿದ ಕಲ್ನ ಮಿತ್ತ ಬರ್ತದೆ ಬೊಕ್ಕ ಏನ್ ತಿರ್ತ ತಿರ್ತ ಬಗ್ಗೋಡ ನಿನ್ನ ಆತು ಕುದ್ಯಾವಡ ಕುಶಾಲಗೆ ಗೊತ್ತುಂಡೈತೆ ಆಲ್ ಮನಸ್ಸು ಎಣ್ಣೆಯಲ್ಲಿ ಮೇ ಅರೆ ಮರಲಿ ಎಣ್ಣೆಯಾರ ಹೆಚ್ಚು. ಓಕೆ, ಇಂಚ ಟೈಟ್ ಮನ್ಪುಲೆ ಏರ್ ಪೂರ ಟೈಟ್ ಬಂತು ಇಂಚ ನಲ್ಲ ಟೈಟ್ ಮನ್ಪುಲೆ. ಈ ಮ್ಯಾಜಿಕ್ ಟ್ರಿಕ್ ನನ್ನ ಪಿದೆ ಪೋನಾಗ ಕಾರ್ಯಕ್ರಮ ಅದು ಪೋನಾಗ ಶರಣ್ ಆ ಮ್ಯಾಜಿಕ್ ಟ್ರಿಕ್ ಕುಡರ ಪನ್ಲೆ ಪಂಡ ನಾನು ಖಂಡಿತವಾದಲ್ಲ ಪನ್ಪುಜಿ. ಇತ್ತೆ ಆ ಸೆಂ ಆ ಗಂಟನ ನಿಗಲ್ಲ ಲೆಫ್ಟ್ ಹ್ಯಾಂಡ್ದ ಮುಷ್ಟಿ ಪಂಡ ದತ್ತ ಕೈತ ಮುಷ್ಟಿ ಇಂಚ ದೀವೋಡು ತೋಜರೆ ಬಲ್ಲೆವು ಲೆಫ್ಟ್ ಹ್ಯಾಂಡ್ ದತ್ತ ಕೈ ಎಡತ್ತ ಕೈಯಿಂದ ಪನ್ಪ. ಓಕೆ, ಈತ ಏರ್ಪೂರ ಅಂಚ ಮಲ್ದಾರ ಇಂಚ ತೀರ್ತು ಬತ್ತಲೆ ಕೈ ಕೆಲವರೆ ಕೈ ದೇರ್ಪೆರಲ್ಲ ಮರ್ಕ. ಓಕೆ, ಈರ್ಪೋಲೆಮ್ಮ thank you so much. Yes, ಅಂಚನೆ ಬತ್ತಲೆ ದಯಮಲ್ತ ದೇರ್ತು ಬತ್ತಲೆ ಒಂತೆ ಪೊರ್ತು ಒಂತೆ ಪೊರ್ತು ಎಕ್ಸಸೈಸ್ ಅಂಡಲ್ಲ ಆಪನ್ ರಕ್ತ ಚಲನೆ ಅಡ್ಡೆ ಆಪನ್ ಹಿಡಿದುಂಬು ಎನ್ನ ನೀಡಿ ಲೆಪಟ ದಿನಂಚಿನ ಬಿಲ್ಲವ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ರಿಜಿಸ್ಟರ್ಡ್ ನೆತ್ತ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗೆ ಎಸ್ಪೆಷಲಿ ಆದ ಜೀವನಣ್ಣಾಗ ಅಂಚನೆ ಗಣೇಶಣ್ಣಾಗ ಸೋಲ್ಮೆ ಸಂದಾಯ್ತ ಮಲ್ತೊಂದಲ್ಲೇ ಎನ್ನೊಂಚಿನ ಎಲ್ಲೆ ಕಲಾವಿದನ್ ದೇರ್ತು ಬತ್ತಲೆ ಲೆಪಡನೇಕ ಸೊಲ್ಮೆಲ ಸಂದ ಒಂದೊಲ್ಲೆ ಒಂದು ಆಕೇರಿದ ನೆತ್ತೊಟ್ಟು ನಿಕಲ್ ಬೂರ್ದು ಬೂರ್ದು ತಿಳಿಪೋರ್. ಎಸ್, ರೆಡಿ ಮಿತ್ತು ಬತ್ತಲೆ ಇದ ಮ್ಯಾಜಿಕ್ ಮಂತ್ರ ಮನ್ಪ ಐದು ಮುಂಜಿ ಕ್ವಶನ್ ಕೇನ್ವೆ ಓವೇ ಕಾರಣಗಲ್ಲ ನಿಕಲ್ಲ right hand use ಮಲ್ಪಂದ ಗಂಟಗಿದ್ರುಂಡೆ answer ಮನ್ಪ ಇಜ್ಜಿ ಪಂಡ್ರೆಲ್ಲ ಸಂಕೋಚನ ಅಂಕ ಓವೇ ಕಾರಣ ನಿಕಲ್ಲ ರೈಟ್ ಹ್ಯಾಂಡ್ ಪನ್ನ ಬಲತ ಕೈ ಯೂಸ್ ಮಲ್ಪಂದ ಗಂಟಗಿದ್ರುಂಡೆ ಖಂಡಿತವಾದಲಾಗಿದ್ರು ಜಿ. ಎಸ್, ಇದ ಮಿತ್ತು ಮನ್ಪಲೆ ಮ್ಯಾಜಿಕ್ ಮಂತ್ರ ಮನ್ಪ ರೆಡಿ ಇವಾಗ in 3 in 2 in 1 ಆ ಗಂಟನ್ ಕೊಂದಿಲ್ಲ ಅಡ್ಗಿಚ್ಚಾಲೆ ಸೋಲ್ಮೇಲು. Thank you so much. ಎಂಕ್ಲೊಂಚೂರು ಕಾರ್ಯಕ್ರಮ ಆನಾಗ ಒಂಚೂರು ಲೇಟ್ ಆಂಡ್ ಇತ್ತೆ ಎಂಕ್ಲ ಅಧ್ಯಕ್ಷರ ಕೆ ಟಿ ಸುವರ್ಣರು ಆರು ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗದ ಸದಸ್ಯರುಗಳಾದುಲ್ಲೇರು ಆರು ನೆನಪದ ಒಂಜಿ ಕಾಣಿಕೆ ಕೊರ್ಲೇರು. ಆಯ್ತು ಒಟ್ಟಿಗೆ ಎಂಕ್ಲೊಂಜಿ ಅರಡ ವಿನಂತಿ ಮಂತದಿಲ್ಲ ದಯಪಂಡ ಕೆ ಟಿ ಸುವರ್ಣರು ನಮ್ಮ ಮುಕ್ತ ಸಂಸದರು ಅಂಚನೆ ಬಿಜೆಪಿದ ರಾಜ್ಯಾಧ್ಯಕ್ಷರು ಅಂಚಿನ ನಳಿನ್ ಕುಮಾರ್ ಕಟೀಲರಿಗೆ ಭಾರಿ ಒಂಜಿ ಆತ್ಮೀಯರು ಅಂಚದ ಅರ್ನ ನಳಿನ್ ಕುಮಾರ್ ಕಟೀಲ್ನ ಒಂಜಿ ಅರ್ನ ಒಂಜಿ ಮಿಮಿಕ್ರಿ ಮನ್ಪುಲಿ ಅರ್ನ ಧ್ವನಿ ಒಂಜಿ ದೆಪ್ಪೊಲಿ ಅಂದು ನಾನು ಇರಡ ವಿನಂತಿ ಮಂತದಿಲ್ಲ ಟ್ರೈ ಮನ್ಪುಲಿಯಾ. ಫಸ್ಟ್ ಟೈಮ್ ನಾನು ಟ್ರೈ ಮಂದುಜಿ ಬಹುಶಃ ಅರ್ನ ಒಂಜಿ ದುಂಬುದೊಂಜಿ ಒಂಜಿ ಭಾಷಣ ಇತ್ತು ನಾವು ಮಸ್ತ್ ವಿವಾದ ಕಾರಣ ಆದಿತ್ತಂಡೆ ಆಯ್ತು ಒಂಜಿ ಲಿಟಲ್ ಬಿಟ್ಟು ಒಂಜಿ ಡೈಲಾಗ್ ಮಾತ್ರ ಯಾನ್ ಓಲ ಮಿಮಿಕ್ರಿ ಟೈಮ್ ಅಲ್ದಜಿ. ರಘುಪತಿ ರಾಘವ ರಾಜ ರಾಮ್ ಪತಿತ ಭವನ ಸೀತಾರಾಮ್ ಸತ್ಕೋ ಸನ್ಮತಿ ದೇವವಾನ್ ಈಶ್ವರ ಅಲ್ಲಾ ತೀರೇ ನಾಮ್ ನಮ್ಮ ಟೀರಾಂಡಲ್ ಒರಿ ಬಂಡೇರ ಇನ್ನು ಕುರಿ ಪೋಟಿ ಕೆಂಬುಡಗೊಂದು ತೆಟ್ಟು ಪೋತಿ ತಾರೆಗೆ ಅಂಚೈತಿಲ್ಲ ಕಾಣ್ ಈತ್ನಾಟ ಓಲ ಟ್ರೈ ಮಲ್ದಜಿ ಏರ್ಲ ವಿವಾದ ಪಡೋಚಿ ಪೂರ ನಮ್ಮಕ್ಕಳೇ ನಮ್ಮಕ್ಕಳೇ ಬೋಲೋ ಭಾರತ್ ಮಾತಾ ಕಿ. Thank you.